ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಜಿಂಜಿ ಸುಕ್ಕ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ಕೊತ್ತಂಬರಿ ಪುಳಿ ಒಂತೆ ನೀರುಳ್ಳಿ ರೆಡ್ ಟೊಮೆಟೊ ಒಂಜಿ ಬೆಳ್ಳುಳ್ಳಿ ರೆಡ್ ಮಂಜಲ್ದ ಪೊಡಿ 1/4 ಚಮಚ ಒಂತೆ ಮೆತ್ತೆ ಒಂತೆ ಜೀರಿಗೆ ಅರ್ಧ ಕಪ್ಪು ತಾರಾಯಿ ನೆಸಲ್ ತಪ್ಪು ಒಂಜಿ ಪ್ಯಾನ್ ದೈಕೊಂತ ಎಣ್ಣೆನ ಪಾಡ್ಗ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಕೊತ್ತಂಬರಿನ ಪಾಡ್ದು ಒಂತೆ ಪೊರ್ತವೇನು ಪೊದುಪೋಡು ಜಾಸ್ತಿ ಪೊದುಪುನ ಬರ್ಚು ಒಂತೆ ಪೊರ್ತು ಪೊತ್ತುಂಡ ಯಾವು ಇತ್ತೆ ಗ್ಯಾಸನ್ನು ಆಫ್ ಮನ್ಪುಗ ನೇನು ಮಿಕ್ಸಿ ಜಾರ್ಗ್ ಪಾಡ್ಗ ಮಂಜಲ್ದ ಪೊಡಿ ಪುಳಿ ಇತ್ತಂದೇನು ನೀರು ಪಾಡಂದ ಪೊಡಿ ಮನ್ಪೊಡು ಪೊಡಿ ಮಂತದಾತಂದೇನು ಒಂಜಿ ಬೌಲುಗ್ ಪಾಡ್ದೀಕ ಇತ್ತ ಒಂಜಿ ಪ್ಯಾನ್ ದೈಕೊಂತ ಎಣ್ಣೆನ ಪಾಡ್ಗ ಎಣ್ಣೆ ಬೆಚ್ಚ ಏನಕ ಒಂಜಿ ನೀರುಳ್ಳಿ ನೈಕ್ ಪಾಡ್ದು ನೀರುಳ್ಳಿ ಮೆತ್ತನೆ ಅವೇನು ಪೊದುಪೋಡು ಇತ್ತೆ ನನೈಕ್ ಮೆತ್ತೇನು ಪಾಡೊಂದುಲ್ಲ ಅಂಚನೊಂತ ಜೀರಿಗೆ ಬಕ್ಕ ಬೆಳ್ಳುಳ್ಳಿ ನೇನೊಂತೆ ಪೊರ್ತು ಪೊದುಪೋಡು ಇತ್ತ ಒಂತೆ ನೆಸಲ್ ತಪ್ಪುನ ಪಾಡಿ ಅವೆಲ್ಲ ಒಂತೆ ಪೊರ್ತು ಪೊದುಪೋಡು ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ ನೇನು ಮಿಕ್ಸಿ ಜಾರ್ಗ್ ಪಾಡ್ಗ ಮಿಕ್ಸಿ ಜಾರ್ಗ್ ಪಾಡ್ನಾಗ ನೀರು ಪಾಡ್ದಲ್ಲ ನಿಕಲು ನೇನು ಪೇಸ್ಟ್ ಮಂತೋನೊಲಿ ಇತ್ತ ಪೇಸ್ಟ್ ಮಂತದಾತು ನಾವೇನು ಒಂಜಿ ಬೌಲುಗು ಪಾಡೋನ್ಗ ಇತ್ತ ಒಂಜಿ ಪ್ಯಾನ್ ದೀಕ ಐಕ್ ಅರ್ಧ ಕಪ್ಪುದಾತು ತಾರಾಯಿನ ಪಾಡಿಯೆ ತಾರಾಯಿನ ಒಂತೆ ಪೊರ್ತು ಪೊತ್ತುನಾಂಡು ಇತ್ತ ಗ್ಯಾಸನ್ನು ಆಫ್ ಮನ್ಪುಗ ಬಿಸಾಲೆಗೆ ಒಂತೆ ಎಣ್ಣೆನ ಪಾಡೊಂದುಲ್ಲ ಎಣ್ಣೆ ಬೆಚ್ಚ ಏನಕ ನೀರುಳ್ಳಿನ ಪಾಡೋಡು ನೀರುಳ್ಳಿನ ಬಾಡ್ನ ಇಟ್ಟ ಫ್ರೈ ಮನ್ಪೋಡು ಇತ್ತ ನೀರುಳ್ಳಿ ಬಾಡ್ದುಂಡು ನಾನು ಟೊಮೆಟೊನ ಪಾಡ್ಗ ಟೊಮೆಟೊನ ಲಂಚನೆ ಬಾಡ್ನ ಇಟ್ಟ ಫ್ರೈ ಮಂತೋನೋಡು ಇತ್ತೆ ನೆಸಲ್ ತಪ್ಪುನು ಪಾಡೊಂದುಲ್ಲ ನೆಸಲ್ ತಪ್ಪುನ ಒಂತೆ ಪೊರ್ತು ಫ್ರೈ ಮಂತೋನೋಡು ಇತ್ತೆ ಕ್ಲೀನ್ ಮಂತ್ ದೀತಿನ ಜೆಂಜಿನ ಪಾಡೊಂದುಲ್ಲ ಇತ್ತ ನಾನು ಐಕ್ ನೀರನ್ನು ಪಾಡ್ಗ ನೀರು ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ನೀರು ಪಾಡೊನ್ನ ಬಕ್ಕ ಜೆಂಜಿನ ಮತ್ತು ಸರಿಟ್ಟು ಮಿಕ್ಸ್ ಮಂತೊನ್ಲೆ ಇತ್ತ ಲಿಡ್ ಮುಚ್ಚಿದು ಒಂತೆ ಪೊರ್ತವೇನು ಬೇಯರೆ ಬುಡ್ಕ ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಜೆಂಜಿ ಬೇಗನೆ ಬೇಯ್ಪುಂಡು ಜೆಂಜಿ ಬೇಯ್ತದುಂಡು ನಾನೈತ ಐಕ್ ಮಸಾಲೆನು ಪಾಡ್ಗ ಮುಂಚಿ ಕೊತ್ತಂಬರಿ ಅವು ಮತ್ತು ಕಡೆ ದೀತಿನ ಮಸಾಲೆನು ಪಾಡೊಂದುಲ್ಲೆ ಮುಂಚಿನಿಕ್ಲೆ ಖಾರಾಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಖಾರ ಕಮ್ಮಿ ತಿನ್ಪುನಗ್ಲು ಕಮ್ಮಿ ಪಾಡೊಂಡಾಂಡು ಇತ್ತ ಮಸಾಲೆಯನ್ನು ಜೆಂಜಿದೊಟ್ಟಿಗೆ ಮಿಕ್ಸ್ ಮನ್ಪುಗ ಉಪ್ಪು ಪಾಡೊಂದುಲ್ಲ ಕಲ್ಲುಪ್ಪು ಪಾಡೊಂದುಲ್ಲ ಉಪ್ಪು ಏತು ರುಚಿಗೆ ಬೋಡು ಪಂದು ತೂದು ಪಾಡೊಂಡಾಂಡು ನೀರು ಬೋಡಿತ್ತುಂಡ ಪಿರೊಂತೆ ನೀರು ಪಾರ್ದು ಲಿಡ್ ಮುಚ್ಚಿದು ಒಂತೆ ಪೊರ್ತು ಬೇಯರೆ ಬುಡ್ಕ ಮಸಾಲೆನು ಪಾಡ್ದ ಏನಕ ಒಂಜಿ 5 ನಿಮಿಷದ ಪೊರ್ತು ಬೇಯ್ಪಂಡಾಂಡು ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಇತ್ತ ಪಿರೊಂಜಿ ಮಸಾಲೆನು ಪಾಡೊಂದುಲ್ಲೆ ಮಸಾಲೆನು ಪಾಡ್ನಾಕ ಸರಿಟ್ ಮಿಕ್ಸ್ ಮಂತದ್ದು ಪಿರ ಲಿಡ್ ಮುಚ್ಚಿದು ಒಂಜಿ 2 ನಿಮಿಷದ ಪೊರ್ತು ಬೇಯ್ಪಾವಡು ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ತಾರಾಯಿನ ಪಾಡೊಂದುಲ್ಲ ತಾರಾಯಿನ ಪಾಡ್ದು ಸರಿಟು ಮಿಕ್ಸ್ ಮಂತೋನೋಡು ಯಾನ್ ತಾರಾಯಿನ ಮೂಲು ಮಿಕ್ಸಿಡ್ ಪಾರ್ದು ಪೊಡಿ ಮಂತು ಇಜ್ಜಿ ಫ್ರೈ ಮಂತದ್ದು ಇತ್ತ ಅವೇನು ಅಂಚನೆ ಪಾಡೊಂದುಲ್ಲ ಲಿಡ್ ಮುಚ್ಚಿದು ಒಂತೆ ಪೊರ್ತು ಬೇಯರೆ ಬುಡ್ಕ ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಜೆಂಜಿ ಸುಕ್ಕ ರೆಡಿ ಆತುಂಡು ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಚಿ ಥ್ಯಾಂಕ್ ಯು.